ರಡ್ಡು ವರ್ಷದ ಬೊಕ್ಕ ಎಂಕ್ಲೆಗ್ ತಿಕ್ಕಿನಿ ಅನಿ ಪೊಳಲಿ ದೇವಸ್ಥಾನ ಪೋದಿತ್ತ ಅಲ್ಪ ನಮಕ್ ಒಂಜಿ ಯೂಟ್ಯೂಬರ್ ತಿಕ್ಕಿಯರು ಮಕ್ಕಳು ಅವಸತ್ತುಲ್ಲ ನೆಟ್ಟೆ ಕಂಡಾಡಿ ಡ್ರೆಸ್ ಚೇಂಜ್ ಈ ಕಂಡಾಡು ಬೂರ್ದಿ. ಹಾಯ್ ಹಲೋ ನಮಸ್ಕಾರ, ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗೆ ಮಾಚರಿಗೆಲ್ಲ ಸ್ವಾಗತ. ನಮ್ಮ ಗ್ಯಾಂಗದಕ್ಕೆಲ್ಲ ನೆಟ್ಟೆ ಫೋಟೋಶೂಟ್ ಆಗೋದುಂಡು ಅಂಚ ಜಸ್ಟ್ ನಿಕ್ಕಲೊಟ್ಟಿಗೆ ಒಂದು ಚೂರು ಇಲ್ಲಿ ಕ್ಲಿಪ್ಪಿಂಗ್ಸ್ ಶೇರ್ ಮನ್ಪಕ ಪಂದ್ಯ ನಂಜಿ ವ್ಲಾಗು ಬತ್ತೀನಿ. ಬೊಕ್ಕೊಂಜಿ ವಿಚಾರದ ಪನರೆತ್ತನ್ ಪಂಡ ಯಾನ್ ಮುರಣಿ ಪೊಳಲಿ ದೇವಸ್ಥಾನ ಪೋದಿತ್ತ ಅಲ್ಪ ನಮಕ್ ಒಂಜಿ ಯೂಟ್ಯೂಬರ್ ತಿಕ್ಕಿಯರು ಆಶ್ ಜಿ ತುಳು ಟಾಕ್ಸ್ ಪಂದು ಅನ್ನ ಚಾನಲ್ದ ಪುದರ್. ಯಾನ್ ಫಸ್ಟ್ ಟೈಮ್ ಮೀಟ್ ಅನ್ನಗನೆ ಗೊತ್ತಂಡ ಅವ್ರು ನಮ್ಮ ರಿಲೇಷನ್ ಪಂದು. ಸೊ ನಮ್ಮ ಚಾನಲ್ ನೀರು ಸಬ್ಸ್ಕ್ರೈಬ್ ಮಂತಿದಾರ ಅರೆಲ್ಲ ಪೋದು ಸಬ್ಸ್ಕ್ರೈಬ್ ಮಂತಿದ್ದಾರೆ ಈಗ ಸಪೋರ್ಟ್ ಮನ್ಪುಲೆ ಪನೊಂದು ಯಾನ್ ಅರನೊಟ್ಟಿಗೆ ಸ್ಪೆಂಡ್ ಮಂತಿನ ಒಂಜಿಲ್ಲ ಕ್ಲಿಪ್ಪಿಂಗ್ಸನ್ನ ಯಾನ್ ನಿಕ್ಕಲ್ನ ಎದುರು ಪಾಡೊಂದುಲ್ಲೆ. ಸೊ ಜಸ್ಟ್ ಪೋ ತೂಲೆ ಬೊಕ್ಕ ಮೊಕ್ಕಲ್ನ ತೂಕ ಫೋಟೋಶೂಟ್ ದಾನ್ ಕ್ಲಿಪ್ಪಿಂಗ್ಸನ್ ಬೊಕ್ಕ ನಿಕ್ಕಲೆ ಪಾಡುವೆ. ಹಾಯ್ ಯಾನಿತ್ತ ಪೊಳಲಿ ದೇವಸ್ಥಾನ ಬತ್ತಿದ್ದೆ ಅಲ್ಪ ನಮ್ಮ ರಿಲೇಷನ್ದಾರ್ಗೆ ವಿಜಿನ ಸೈಡ್ದ ರಿಲೇಷನ್ದಾರ್ ಯಾನ್ ಫಸ್ಟ್ ಟೈಮ್ ಮೀಟ್ ಮಂತೊಂದಲ್ಲ ಅಪ್ಪಗ ನಮಗೆ ಗೊತ್ತಾಂಡದಾದ ಪಂಡ ಮೇರ್ನಲ್ಲ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು ಆಶ್ ಜಿ ತುಳು ಟಾಕ್ಸ್ ಪಂದು ಯಾನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡುವೆ. ಸೊ ಚೆಕ್ ಮನ್ಪಲೆ ಹೆಂಗ್ ನಮ್ಮನೆ ತುಳುನಾಡ್ದನೆ ಪ್ರತಿಭೆ. ಸೊ ನಿಕ್ಕಲ ಅರ್ನ ಚಾನಲ್ನ ಪೋದು ಸಬ್ಸ್ಕ್ರೈಬ್ ಮಂತದ್ದು ಅವರಿಗೆ ಸಪೋರ್ಟ್ ಮನ್ಪಲೆ ಬೊಕ್ಕ ಮೊಕ್ಕದಾದ ದಾಲ ಇಜ್ಜಿ ತುಂಬು ಫಸ್ಟ್ ಮೀಟ್ ಆದಿತ್ತಂಡ ಓಕೆ ನಾರ್ಮಲ್ ಆಗಿ ಪಾತಾರ ಬಟ್ ಯಾನ್ ಫಸ್ಟ್ ಟೈಮ್ ಮೀಟ್ ಆಯ್ನದೆ ಅಂತ ಚೂರು ನರ್ವಸ್ ಆವೊಂದುಂಡು. ಸೊ ಯಾನ್ಲ ಸಬ್ಸ್ಕ್ರೈಬ್ ಆಪಾರ್ನ ಚಾನಲ್ ಅಂಚನೆ ನಮ್ಮ ಚಾನಲ್ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಂದರ ಮಾತಿರ್ಲ ಆರೇನು ಸಬ್ಸ್ಕ್ರೈಬ್ ಮಂತಿದ್ದಾರೆ ಸಪೋರ್ಟ್ ಮನ್ಪುಲೆ ಪಂದು ಏನೊಂದಿಲ್ಲ. ಸೊ ನೆಕ್ಸ್ಟ್ ಒಟ್ಟಿಗೆ ಮುರಾಣಿ ಮೆಗ್ಗಿನ ಮದ್ಮೆ ಬಂದಿತ್ತ ಅಂದ ಆಂಟಿಗೆ ಸುಮತಿ ಆಂಟಿ ಅರೆ ಬರ್ರ ಇಜದ ತೂಕ ನೆಕ್ಸ್ಟ್ ವಿಡಿಯೋ ಗೊತ್ತಾವು ಒಲೆ ಹೊರ ಓಕೆ. ಅಂದ್ರೆ ಮೇರೆ ನಿಖಿಲ್ ನಮ್ಮ ದುಂಬುದ ಮಸ್ತ್ ಪಿರಾಕದ ವ್ಲಾಗ್ ತೋದಿಪ್ಪರು ನಮ್ಮ ತೇವ್ದ ಸ್ಟಾರ್ ಇಡವಲಿ ತೇವ್ದ ಸ್ಟಾರ್ ಮೇರು ಅಂಚ ಮಕ್ಕಳು ಮಾತೈತ ತೀರ್ ತಿಕ್ಕೇರು ನಮಕ್ ಮೇರೆಗೆ ಇಲ್ಲ ಒಂದುಂಡು. ಸೊ ಅಪ್ಪಗದ ಇಲ್ಲೊಕ್ಕೆಲ್ದ ವ್ಲಾಗ್ ಮಾತ ಬರ್ಪು ನಮ್ಮ ಚಾನಲ್ದು ಈ ರೀಸಲ ಅಡಿಗೆ ದಾಲ ಮಂದಿಜರ್. ಹಾಯ್ ಅಂದ ಆಂಟಿ ನನ್ನ ಪಾಡಿಗೆ ಮೇರ್ ಇಡವಲ್ಲ ಫನಿಗೆ ಮೇರು ಎಕಡೆ ಬರಡ್ ಐಕೆ ಬಂದ್ಪುನ್ ಮೇರೆ ಕಡೆ ಪೋಫಿ ನಮಸರಡುಂಡದಂತ ಈ ಕಂಡಡು ಬೂರ್ದಿ ಬೂರ್ನ ಬಿಡಿಗೆ ಪಿರ ತೂ ಒಂದುಲ್ಲೇರಿ ಎಲ್ಲ ತೂತೆರ ಇಜ್ಜ ತೂನಗೆ ಎಂಕಲ್ ತೂತ ಅಂಚ ಚಿನ್ನು ಮಕ್ಕರ್ ಮನ್ಪುನ್ ಅಂದೆ ಗಗನ್ ಮಲ್ಲ ಏನತ್ತೆ ತೋಪು ಅವು ಮಾತ್ರ ಬ್ಯಾಕ್ಗ್ರೌಂಡ್ ಆಗಿ ಮ್ಯಾಚ್ ಆಪುಂಡಿಯಾ ಏ ಶೋಕ್ ಮತ್ತೆ ಗಗನ್ ಶೋಕ್ ಬ್ಯಾಕ್ಗ್ರೌಂಡ್ ಕಲರ್ ಕಲರ್ ಮೇಲೆ ಮೇ ಅಂಗಿಲ ಕಲರ್ ಈ ಲಕ್ ಮೆ ಚಿನ್ನು ಪಿರಬಲ ಈ ಲಕ್ ಫೋಟೋಸ್ ತುಕ ಎಸ್ ಎನ್ನ ಗ್ರೀನ್ ಮೂಲ ಪಚ್ಚೆ ಓ ಅಂದೆ ಎಂಕಲ್ಲ ಬ್ಯಾಗ್ ಮಿಸ್ಟರ್ ಲಾಗನ್ ಒಂಚೂರು ಹುಷಾರಿಜ್ಜಿ ಆಗ ಶೀತ ಬ್ಲಾಕ್ ಆತನ್ಗೆ ಅನ್ಸೆ ಜ್ವರ ಇಂದಮ್ಮೆ ಎನ್ನ ಚಪ್ಪಲ್ ದಯಬಾರ್ದಿನ್ ಬೇ ಹಾಗೆ ಎನ್ನದೇ ಬಾರ್ದಿನ್ ಅವ್ರು ದುಂಬೆ ಅಲ್ಲ ಕುರ್ರೆ ಆತನ್ ಎಡ್ಡೆ ಪೆರ ಎನ್ನವು ಇನ್ನತ್ತು ಮಕ್ಕಳು ಅವಸತ್ತುಲ್ಲ ನೆಟ್ಟೆ ಕಂಡಾಡಿ ಡ್ರೆಸ್ ಚೇಂಜ್ ಬಾಟ್ ಫುಟ್ ಎಲ್ಲ ಚಿನ್ನುಲ ದಾದ ಮನೆ ಅಲ್ಲಿ ಎಂದುಲೆಮ್ಮನ ದಚ್ಚು ನಂಗಿಗೆ ಅಲ್ಲಿ ಅವಲ ದಚ್ಚು ನಂಗಿಗೆ ಬೊಕ್ಕ ಅಕಲ್ನ ಉಂಡುಂಬೆ ಅಂಗಿ ಬೇತಂದು ತೀಯಾನೆ ಕಡೆ ಅಲ್ಲ ಆಗಿ ಬೀದರುಡತ ಬೊಕ್ಕ ನಮಸ್ಕಾರ ಮಾತರಿಗಲ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರಿಗಲ ಸ್ವಾಗತ. ಎಂಚೊಲರ್ ಮಾತೆಲ್ಲ ನಮ್ಮ ಸೌಖ್ಯ ನಿಖಲ ಸೌಖ್ಯ ಪಂದ್ಯಾನ ಇನ್ನೊಂದಿಲ್ಲ ಯಾನಿ ಒಂಜಿ ನಮ್ಮ ತುಳುನಾಡುಡೆ ಕಾರ್ಣಿಕದ ಕ್ಷೇತ್ರ ಇನ್ನ ಪನಲ್ದ ಪೈಲ್ದ ಅಮ್ಮನ ಒಂಜಿ ದೈವಸ್ಥಾನಕ್ಕೆ ಪೋದು ಬತ್ತೆ.
ಯಾನ್ ಬ್ಲಾಗ್ ಮನ್ಪೆರಿ ಇತ್ತುಜಿ ತೆಪಂಡ ಇಂಕ್ ದೇವಸ್ಥಾನ ಪೋನಗ ಅಡೆ ಪೋನಗ ಇಂಕ್ ವಿಡಿಯೋ ಮನ್ಪನ್ ಪಂಡ ಮಸ್ತ್ ಪೋಡಿಗೆ ಅವು ದಾಯ ಗೊತ್ತುಜಿ ವಿಡಿಯೋಗೂ ಪರ್ಮಿಷನ್ ಇತ್ತುಂಡಲ್ಲ ಇಂಕ್ ಒಂಥರ ಪೋಡಿಗೆ ಆಪನಿ ದಾದನ ಬೊಚ್ಚ ದಾದನ ಅಂಜ ಸೊ ಇಂಕ್ ಕಲ್ಪದ ಫುಲ್ಲು ಉಲಾಯ್ದ ಮತ್ತು ವಿಡಿಯೋ ಮಂತೀಜಿ ಅಂಡ್ ಒಂಚೂರು ಎಲ್ಲೆಲ್ಲ ಕ್ಲಿಪ್ನ ಯಾನಿಕ್ಲೆಗೋಸ್ಕರ ಪಾಡೊಂದಿಲ್ಲ ಯಾನ್ ಪೋಯಿನ ಉದ್ದೇಶದಾದ ಪಂಡ ನಮ್ಮ ಮದಿಮೆದ ಟೈಮಡು ಯಾನೊಂಜಿ ಪರಕೆ ಏನದಿತ್ತೆ ಅಮ್ಮಗ ಗೆಲ್ಕೊರ್ಪೆ ಪಂದು ಅಂಚ ನಮಕ್ ಬಾಕಿ ಟೈಮ್ ಇಂಚ ಬತ್ತು ಪೊಪ್ಪನಾಗ ಪುರ್ಸೊತ್ತಾದಿತ್ತು ಸೊ ಇನ್ನಿ ಟೈಮ್ ಬತ್ತಂಡು ಅಂಚ ಇಂಕ್ಲಕ್ ಪೋದು ಕೊರ್ದು ಬತ್ತ ನಮ್ಮ ಪನುಲ್ತ ಬೈಲ್ದ ಅಮ್ಮನ ಕಲ್ಲೊಟ್ಟಿ ಅಮ್ಮನ ಕಾರ್ಣಿಕದ ಬಗ್ಗೆ ನಮ್ಮ ತುಳುನಾಡದಕ್ಲೆಗ್ ಮಾತೆರೆಗಳ ಗೊತ್ತುಂಡು ಬಟ್ ಯಾನ್ ಇಂಚಿಪ್ಪಗಾಯಿನ ಒಂಜಿ ವಿಷಯನೇ ಅನ್ನಿಕಲ್ಡ ತೆರಿಪೋಡೊಂದುಲ್ಲ ದಾದ ಗೊತ್ತುಂಡೆ ಅಂದೆ ಇದೊಂಜಿ ಮುತ್ತುದ ಸರ ಆಂಡೆ ಒಂದು ಇಂಕ್ ಒಂಜಿ 2 ವರ್ಷದ ದುಂಬು ಬರ್ತ್ಡೇ ಗಿಫ್ಟ್ ಮಂತಿತ್ತೇರು ಅಂಡ ಎನ್ನಮ್ಮ ಒಂಜಿ ಫಂಕ್ಷನ್ಗೆ ಪೋನಾಗ ನಾನು ಪಾಡ್ದಿತ್ತೇರು 2 ವರ್ಷದ ದುಂಬು ಪಾಡ್ದು ಫಂಕ್ಷನ್ ಹಿಡ್ದು ಬತ್ತಿ ಬೊಕ್ಕ ದೆತ್ತಿದ್ದಿತ್ತೇರು ಬಟ್ ಅವಿರ್ದು ಬೊಕ್ಕ ಎಂಕ್ಲೆಗೆ ಒಂದು ನಾಡ್ನಾಗ ತಿಕ್ಕಿನೇ ಇಜ್ಜಾವೆ ಎಂಕ್ಲಿಗೆ ಏತ್ ನಾಡ್ದ ಪಂಡ ನಮ್ಮ ಮ್ಯಾರೇಜ್ ಟೈಮಡ್ ಮಾತ ಒಂದು ಗೋದ್ರೇಜ್ ಮಾತ ಒಂದು ಕ್ಲೀನ್ ಮನ್ಪದ ಆ ಟೈಮಡ್ ಇಡೀ ಫುಲ್ಲು ನಾಡ್ದ ಬಟ್ ಇಂಕ್ಲಿಗೆ ತಿಕ್ಕಿನೇ ಇಜ್ಜಿ ಅಮ್ಮ ಅಪ್ಪಗ ನಮ್ಮ ಪನಲ್ದ ಬೈಲಿಗೆ ಅಗೆಲ್ ಪಂದಿದ್ದೇರು ತಿಕ್ಕಂಡ ಈ ಮುತ್ತದ ಕಂಟಿ ತಿಕ್ಕಂಡ ಯಾನ ಅಗೆಲ್ ಕೊರಪೆ ಪಂದು ಅಂಡ ತಿಕ್ಕದನೇ ಇಜ್ಜಾವೆ ಅಮ್ಮಗೆ ಮಸ್ತ್ ಬೇಜಾರಿತ್ತನು ಪಂಡ ಯಾನ್ ಅಗೆಲ್ ಪಂದಲ ಇಂಕ ತಿಕ್ಕಿ ಜಾತ ಪಂದು ಎಂಕಲಾಂಡು ಅಲ್ತ ಅಮ್ಮಗ ಅಗೆಲ್ ಪಂಡ ಅವು ತಿಕ್ಕೊಂಡೆ ದಾದ ವಸ್ತು ತಕ್ಕದು ಪೊಂಡಲ್ಲ ತಿಕ್ಕೊಂಡೆ ನಮಕ್ ಅವು ನಿಕ್ಲೆಗ್ಲ ಮಾತ ಗೊತ್ತುಂಡು ಬಟ್ ತಿಕ್ಕಿ ಜಾತೆ ಅಂಚಂಗೆ ಮಸ್ತ್ ಬೇಜಾರಿತ್ತನು ಬಟ್ ಅಮ್ಮ ಆಂಡಲ್ಲ ದಾದ ಗೊತ್ತಾನೆ ಅರಿಂದ ಅಗೆಲ್ ಕೊಡ್ತೇರಿಗೆ ಅರೆಗೆ ಕೊರ್ಕಂದಾಂಡಿಗೆ ಒಂದು ತಿಕ್ಕೆರ ದುಂಬೆ ಯಾರು ಕೊಡ್ತೇರು ಗೊತ್ತಾಂಡೆ ಅಂಚ ಎಂಕ್ಲ ಒಂದು ಸಡನ್ ಎಂಕ್ಲು ಇನ್ನು ಡಿಸೈಡ್ ಮಂತೀನಿ ಪೋಪನ ಗೊತ್ತಾನೆ ಅಂಚೆ 2 days ತುಂಬ ಎಂಕ್ಲು ಡಿಸೈಡ್ ಮಂತ ಎಂಕ್ಲ ಇದೆ ಪನೋಲಿ ಬೈಲಿಗೆ ಪೋಪ ಬಂದು ಅಂಚ ಯಾನ್ ಇಂಚೆನೆ ಡ್ರೆಸ್ ಮತ್ತು ಕ್ಲೀನ್ ಮನ್ಪೆರ ಬಂದು ಗೋದ್ರೇಜ್ ಓಪನ್ ಮನ್ಪನಾಗ ಐಟ್ ಒಂಜಿ ಪ್ಲಾಸ್ಟಿಕ್ ತಿಕ್ಕನ್ ಅಪ್ಪಗ ಐಟು ನುಂಡು ಅತ್ತೆ ಅಮ್ಮ ಒಂದು 2 ವರ್ಷದ ಬೊಕ್ಕ ಎಂಕ್ಲೆಗೆ ತಿಕ್ಕಿನಿ ಅವಳ ಏಪ ಪಂಡ ಎಂಕ್ಲೆ ಪನೋಲಿ ಬೈಲಿಗೆ ಪೋಪ ಪನ್ಪಿನ ದುಮ್ನಾನಿ ಎಂಕ್ಲೆ ತಿಕ್ಕಿನಿ ಅಂಚ ಅಮ್ಮಗ ಮಸ್ತ್ ಖುಷಿ ದಯಪಂಡ ಅಗೆಲೇನು ದಿತ್ತೇರತ್ತೆ ಐನ್ ಕೊಡ್ತೇರೆ ಅತ್ತ ಮೇರೆ ದುಂಬೆ ಕೊಡ್ತಾರತ್ತೆ ಮುರಣಿ ಕೊಡ್ತೇರ ತಿಕ್ಕೆರ ದುಂಬೆ ಕೊಡ್ತೇರು ಆಂಡಲ ನಮಕ್ ತಿಕ್ಕಿದಿತ್ತು ಜಾತೆ ಅಂಚ ಮಸ್ತ್ ಬೇಜಾರಾದಿತ್ತುಂಡು ಅಗೆಲ್ ಪಂದಲ ತಿಕ್ಕಿ ಜಾತ ಪಂದ್ ಅಂಡ ಇನಿ ಪಿದಣ್ಣಾಗ ದುಮ್ನಾನಿ ತಿಕ್ಕಿನಿ ಅಂಚ ಇನಿ ಕೂಡ ಒಂಜಿ ಎಂಕ್ಲ ಅಗೆಲ್ ಕೊರಿ ಅಂಚ ಫೈನಲ್ ಅದೊಂದು ತಿಕ್ಕಣಿ ಎಂಕ್ಲೆಗೆ ಮುತ್ತದ ಕಂಟಿ ಸೊ ಒಂದು ಮಾತಾಡಲ್ಲ ಅನ್ಪಂಡ ದಯಪಂಡ ಒಂದು ದಕ್ಕದ ಪೋತಿನ ಮಸ್ತ್ ಜನ ಗೊತ್ತಿತ್ತನು ಅಂಚ ಮಸ್ತ್ ಜನ 3 ಕಸಿನ್ ಅಕ್ಲೆ ಮತ್ತು ಕಾಲ್ ಮಂತ್ ಪಂಡ ತಿಕ್ಕಂಡು ಅಂಚ ಮಸ್ತ್ ಖುಷಿ ಸೊ ಯಾನ್ ಅಲ್ಪ ಪೋಯಿನ ಕೆಲವು ಕ್ಲಿಪ್ಪಿಂಗ್ಸ್ ನಿಕ್ಲೆ ಪಾಡ್ವೆ ಸೊ ತೂಲೆ ರೊಟ್ಟಿ ಕುಂಜಿ ಹೌದು ಬೈರೆ ಸಾಕು ಐಟಮ್ ಪೂರ ಬೆಚ್ಚ ಐಟಮ್ ಕಲಿಸಿ ಏತಪ್ಪ ಮೈಕ್ 100 ರೂಪಾಯಿ ಕೆಜಿಗ ಅವಲೇತೆ ಕೊನೋಡ ಉಂಡು ಕೊನೋಡ ಅಂದ್ಯಾನ್ ಬೊಕ್ಕ ತುಕ ಪಿರ ಬನ್ನಗ ಆ ವೀರೆ ಗೊಪ್ಪಡ್ ಹೊರ್ಮನುದು ಎಂತೈತೆ 25 ರೂಪಾಯಿ ಎಂಕಲ್ ಇಡೆ ಉಲಾಯಿ ಮತ್ತು ಪೋದು ಬತ್ತದ ಎಂಕ್ಲೆಗ್ ಅಗೆಲ್ ಮತ್ತು ತಿಕ್ಕಂಡು ನಮ್ಮ ದುಂಬೆ ಅಗೆಲ್ ಬರೆಪ್ಪ ಇನ್ನೆಡ್ದ ಹತ್ರ ನಮಗೆ ಬೇಗ ಬರ್ರ ಆ್ಯಂಡ್ ಈಚೆನ ಮಸ್ತ್ ಲೇಟ್ ಹಾಕೊಂಡು ತಪಣ ಮಸ್ತ್ ರಶ್ ಉಂಡು ಅಲ್ಪ ಮಸ್ತ್ ಜನ ಉಂತುದೇರು
ಎಂಕಲ್ ಪಂಡ ಕಾಂಡೆ ದುಂಬೆ ಬರೆಪಾದಿತ್ತ ಅಂಚಾದ ಬೇಗ ತಿಕ್ಕಂಡು ಆಂಟಿ ಇರನ್ ಪನೊಂದಿತ್ತೇರು ವ್ಲಾಗ್ಡಾರನ್ ಲೆಪ್ಪುಲೆ ದಚ್ಚು ನಮ್ಮನ ಖುಷಿ ಆಪುಂಡು ತೀಯರನ್ ತೂತು ಜರ ಕಮೆಂಟ್ ತುಲೈಟ್ ಪಾಡ್ದೇರಿ ಯಾನಿರೆ ಪನರ ನನ್ನ ಪಿಜ್ಜಿ ಬೊಕ್ಕ ಬೊಕ್ಕಂಜಿದಾದ ಪಂಡ ನಮಕ್ ಮೂಜಿ ಜನ ಸಬ್ಸ್ಕ್ರೈಬರ್ ತಿಕ್ಕೇರು ಮಸ್ತ್ ಖುಷಿ ಆಂಡ್ ಪಂಡ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಎಂಕ್ ಒರ್ತಿ ತೆಲುಪು ನಗನೆ ಗೊತ್ತಾಂಡಿ ನಿನ್ನೆ ಯೂಟ್ಯೂಬ್ ತೂಪೇರಾದಿ ಕೂಡ ಅಂತ ತೆಲುಪು ನಾನು ನಿನ್ನೆ ಅಂದಾರು ಬೊಕ್ಕ ಕೈತಲ್ ಬತ್ತು ಪಾತೇರಿ ಬೊಕ್ಕ ನಮಕ್ ನೆಟ್ಟು ನಡ್ತಂಪ್ ಫೋನಾಗೆ ತಿಕ್ಕೇರಿ ಇಂಕ್ ಅಕ್ಲ ವೀಡಿಯೋ ಮನ್ಪರ ಆಸೆ ಇತ್ತಂಡ ಅಂಡ ಸಡನ್ ತಿಕ್ಕಿನಡ್ದತ್ರ ನಮಕೊಂತ ನರ್ವಸ್ ಆಪುಂಡು ಪಂಡ ಪಬ್ಲಿಕ್ ವೀಡಿಯೋ ಮತ್ತೆ ಆತ್ ಗೊತ್ತಿಜತೆ ಅಂಚ ನರ್ವಸ್ ಆಪುಂಡು ಸೊ ನಮ್ಮ ವೀಡಿಯೋ ನಿಖಲ್ ತೂಂದಿತ್ತಡ ನಿಕ್ಲಿಗೆ ಮಸ್ತ್ ಥ್ಯಾಂಕ್ಸ್ ಪಂಡ ಇಂಕ್ ವೀಡಿಯೋಸ್ ಮನ್ಪರ ಇಂಟ್ರೆಸ್ಟ್ ಇಜ್ಜಿ ಬಟ್ ನಿಖಲ್ ಇಂಚೆ ಎಡ್ಡೆ ಕಮೆಂಟ್ಸ್ ಕೊರ್ನಾಗ ಆಪುಂಡು ಕೂಡ ಓಕೆ ವೀಡಿಯೋ ಕಂಟಿನ್ಯೂ ಮನ್ಪುಗ ಪಂದ ಆಪುಂಡು ಇಚಿಂಡ ಸ್ಕಿಪ್ ಮನ್ಪುಗ ಅಂದುಲ್ಲ ವೀಡಿಯೋ ಮನ್ಪುನೇನು ಅಂಡ ನಿಖಲ್ ಮತ್ತು ತಿಕ್ಕದು ಎಡ್ಡ ರೆಸ್ಪಾನ್ಸ್ ಕೊರ್ನಾಗ ಮಸ್ತ್ ಖುಷಿ ಆವೊಂದುಂಡು ಅಂಚಾತು ಕ ವೀಡಿಯೋ ಕಂಟಿನ್ಯೂ ಮನ್ಪುಗ ಸೊ ನಿಕ್ಲೆಗೆ ತಿಕ್ಕಿನಕ್ಲೆಗೆ ಮಸ್ತ್ ಥ್ಯಾಂಕ್ ಯು ನಮ್ಮನ್ನು ಲೈಫ್ ಆಫ್ TuluVas ಮೆಂಬರ್ ಪಂದು ರೆಕಾಗ್ನೈಸ್ ಮಂತಿನೆಕ್ ಪನೊಂದು ಯಾನು ಇಡೀ ಈ ವ್ಲಾಗನ್ನು ಮುಗಿತೊಂದಿಲ್ಲ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪಲೆ ಬಾಯ್ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಬಾಯ್ ಸೊ ಕತೆ